ఫ్రెండ్స్ ఏం చల్లారు ನಾನು ಇನ್ನಿಲ್ಲ ಕೇಯ್ನೋಪಾರ ಪೋಂದಿಲ್ಲ ಹೆಂಗೊಂದು ಬೇಜಾರು ಹಾಕ್ಬಿಟ್ಟು ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್ ಒಂದು ನಾನು ತೆಕ್ಕರೆದ ದೈ ಒಂಜಿ ಶೋಕು ಮಾಲ್ತು ನಡಿಯೆ ಇತ್ತತ್ತು ಒಂಜಿ 2-3 ತಿಂಗಳು ದುಂಬು ಸೋಕು ಮಾಲ್ತು ನಡೆದು ಕೂಡ ಹೆಂಚಿನ ಮಂಡ ಐಕ್ ಗೊಬ್ಬರ ಐಕ್ ಬೊಕ್ಕ ಏಡ್ದ ಬಿಟ್ಟೆ ಒಂದು ಪೂರ ಕಾಡ್ದು ನಿಂಜ ದೈ ಉಂಡು ದೈ ತೋಚ್ಪವೆ ಅನ್ನಿಕ್ಲೆ ಬೋಂಡ ಐಕ್ ಮುದಲು ಗಮ್ಮತ್ತು ಪಾಡ್ಯ ಪಾಡ್ದು ಆನಾಗ ನಿನ್ನೆ ಆನಾಗ ಪೋದು ತೂಪು ಏತು ಮಲ್ಲಾತನ ಪೋಡ್ಗೆ ಆಪುಂಡು ಫ್ರೆಂಡ್ಸ್ ತಗೊಂಡು ಹುಚ್ಚುಂಡು ನೆಟ ಮರ ಉಂಡತೆ ತುಲೆಂದು ಬೋವುದ ಮರ ಪೂರ ಮಾಮನಕಲ್ನ ಪಾಡಿ ಉಂದು ಬೋವುದ ಉಚ್ಚಿಪ್ಪುಂಡು ತಾರಿ ಮಾಡಲೆ ಪೂರ ಉಪ್ಪುಂಡು ಬೋವುದ ಮರಟ್ಟಿಪ್ಪುನು ಇತ್ತೆ ದಾವಂಡ ತೀರ್ಥ ನವಿಲ್ಲು ಪೂರ ಬರ್ಪಾತೆ ಐಕ್ ಮರಟ್ಟು ಹುಲ್ಲುಂಡು ಹೆಂಗೆ ಪೋಡ್ಗೇನ ಉಂಡದ ಅನ್ನ ಮುರನಿ ಮೀಟಿಂಗ್ ಪೋನಾಗ ಒಂದು ತಾರಿ ಮಾಡಲೆ ಮರಡ್ದು ತೀರ್ಥ ಉರ್ದು ಉಂಡು ಅಂಚ ತೆಕ್ಕರೆ ದೈ ಮಸ್ತ್ 2-3 ದೈ ಒಟ್ಟಿಗೆ ಮಲ್ತು ನಡ್ದು ಗುಂಡಿದೆತ್ತದು ನಡ್ದು ಐಕೆ ಏಡ್ದ ಬಿಟ್ಟೆ ಒಕ್ಕ ಗೊಬ್ಬರ ಒಟ್ಟಿಗೆ ಪಾರ್ದು ಮೇಲಿಗೆ ಮಣ್ಣು ಬಾರ್ದು ಸೋಕು ಮಲ್ತು ನಡ್ತೀನಿ ನಾನು ನಡ್ದೆಲ್ಲಿ ನಿನ್ನ ಅನಗ ತೂಂದಿತ್ತೆ ತಿಂದರೆ ಪೋಯಿ ಜಾನು ತೆಕ್ಕರೆ ನೋಡು ಸೋಕು ನಿನ್ನ ಎತ್ತಂದು ತೂನಾಗೊಂಡಾತೆ ತೆಕ್ಕರೆ ಎತ್ತಂದೆ ಕೈಪ್ಪೆ ಒಂದು ಪಂಡ ಇಸ ಕೋಟಿ ಕೈಪ್ಪೆ ಒಂದು ಯಾನ್ ತೆಕ್ಕರೆಂದೆ ಪೂರ ಮುಳ್ಳುಲ ತುಲೆ ಮುಳ್ಳು ಚೇನೆ ಉಂಡು ಬಾರ್ ಸೋಕು ಉಂಡು ಅಲ್ಲ ಜೊಂಕುಲು ಆತನು ಮಾತ್ರ ಪೊರ್ತು ದಕ್ಕಗಂತ ತೋಜುನ್ ದಕ್ಕೊಡೆ ನನ್ನ ഞാനൊന്ന് തെക്കരനെ വന്ന് തിന്തൂത്തും കൈപ്പേട് നറമാൻ തിന്നാന്ന് തെക്കരതലക്കനുണ്ട് തൂലെ വേണ്ട ಬಿತ್ತು ಸಮೇತ ತೆಕ್ಕರೇನಿ ನೆಕ್ ಪೆಪ್ಪರೆನ್ನು ಒಂದು ಪೇರಿಗೆ ಪುದಾರ್ಲ ಉಂಡು ನೆಕ್ ಇಂಕ ಬೇಜಾರನ್ನು ಮಸ್ತ್ ಅನ್ನ ಮುದೇಲು ಪೂರ ಪಾಡಿ ಅತ್ತ ಬಂದು ಅಂಚೆನೆಟ್ಟದಲ್ಲ ರಾಸಿ ಆತು ಉಂಡು ಕಮ್ಮಿನ ಪೂರ ತೆಕ್ಕರೇನಿ ಏತಲ ತಿನ್ನೋಲಿ ಬಾರು ಸೋಕುಂಡು ಕಮ್ಮಿನ ಸೋಕುಂಡು ತೆಕ್ಕರೆ ಸೋಕತ್ತು ಕೈಪ್ಪೆ ಅಂದು ಮಂಡ ಕಂಚಲ ಅಂಡಲ್ಲ ಒಂದು ಹತ್ತು ಅಂಚೆ ಉಂಡು ನೆನ್ನೆ ಗೊತ್ತುಂಡು ಎಂದು ಮಾತ್ರ ಧರ್ಮಗತ್ತು ಮರ್ದಗಾತು ಒಂದು ಸುಗರ್ ಗೆಡ್ಡೆಗೆ ತಿನ್ನಂಡ ನೆಡ್ದಲ್ಲ ಪ್ರಾಬ್ಲಮ್ ದಾಲ ಇಜ್ಜಿ ಒಂದು ಸುಗರ್ಗೆ ಗರಗರಗ್ಗಿ ತಿನ್ನೋಡ್ಗೆ ಆ ಮಾತ್ರ ತಿನ್ನಾಯ ಒಂಜೋಲಗು ಸುಗರ್ ಇತ್ತುಂಡಲ್ಲ ಅಂತ ತಿನ್ನಾಯ ಮೀನು ಆತ ಕೈಪೆ ಉಂಡು ಸುಗರ್ಗೆ ಭಾರಿ ಎಡ್ಡೆಗೆ ನಿಕಲು ವೇಸ್ಟ್ ಮಲ್ಪೋಚಿ ಯಾರಂದ್ರೆ ಸುಗರ್ ದಾಖಲು ಮೀನು ಇತ್ತಾರ್ನಂಡ ನೆನ್ನು ತಿನ್ನಲೆ ಎಂದು ತಿನ್ನಂಡ ಗುಣ ಹಾಕೊಂಡು ಬಲ್ಲೆ ನಮ್ಮ ಕೆಯಿ ನೋಪು ನಡೆ ಪೋಯಿ ನಿಮ್ಮ ಕೋಡೆ ಕೆಯ್ಗೆ ಹೋಯ್ತು ಒಂದು ವೀಡಿಯೋ ಮಾಡ್ದು ಪಾಡ್ದೆ ಇನ್ನು ಕೆಯಿ ನೋಪುನ ವೀಡಿಯೋ ಮಾಡ್ದು ಪಾಡುವೆ ಮಾಮು ನಡೆ ಪೋಯಿ ಬಲ್ಲೆ ಏರ್ರಿ ಗಂಗೆದು ಇಲಾಕ ತೂಪುನಿ ಏರ್ರಿ ಗಂಗೆದು ಇಲಾಕ ತೂಪುನಿ ಏರ್ನು ಗೊತ್ತು ಜಿಂಕ್ ಗಂಗೆ ಲೆವೆಲ್ಲ ಎಲ್ಲ ಮಾಮನಿಲ್ಲ ಅಲ್ಲಿ ಕೋಡೆ ಕೆಯಿ ಕೊಯ್ಪುನ ಇನ್ನಿಗೆ ಕೆಯಿ ನೋಪುನ್ ಬರ್ಪುನ್ ಲಜ್ಜು ಮಾರ್ಯಾರೆ ನೋಪು ಇರ್ತದೆ ಇದು ಕೂಡ ಕಟ್ಟೋಡು ಅಂಚೆನೆ ಮಂಡೆಗೆ ತಿಂದ ಬಾರ ಕಣ್ಣಿಗೆ ರಟ್ಟು ಉಂಟು ಇದು ಬಾರ ರಟ್ಟ ಅನ್ನಕ್ಕೆ ಪೂರ ಅಲ್ಲ ಸ್ನಾಲ
ഞാനുണ്ടേ അമ്മ എന്നാ లోన్ పాస్ అవడా బార్ మెదుపున ಒಂಜಿ ಅಲ್ಲುಂಡು ಮಾಮುಡ ಐಕ್ ಲೋನ್ ಮಲ್ತುಂಡ कोणते तुले प्रेत जिथे तुझ्या रुपये आणि ಏನಾನ ತುತ್ತು ಬರ್ಪುಜ ತಂಚ ಕಾಂಡ ಆಯ್ತು ಬುಡ್ಡೆ ನಾನು ಬಕ್ಕಡ ವಯಲ್ ಮಾಲ್ದು ಬಾಡಿ ಆಯ್ನ ಕೂಲಿ ಬುಡ ತೂಲಿ ಆಯ್ನ ಬುಡ್ಡ ಬಕ್ಕಡ ವಯಲ್ ಮಾಲ್ಪೆ ನಾನು ಕಾ ಎಂಚ ಕೊರಕುಂಡ ಕೊರಕ್ನ ಸೀರ್ತುಲೆ ಬುಂಡೆ ನನಗೆ ಯಾರನ್ನು ಮೇಲ್ಗೆಲಾಗಿ ಎಂಡ ಕೊಬ್ಬು ಅಂದಿತ್ತೆ ಆತ್ ಸೋಕು ಇತ್ತೆನ್ ತೂನಾ ಕೊರೆಪುನಾಯ್ ಕಟದು ಬಾಡ್ದು ಕರುವ ಆಯ್ತಂಡ ಕೊಲೆಯಾನ ಕೋಡೆ ಕೈ ಕೊಯ್ಪುನ್ ಪಾಪ ದುಂಬುಡು ಇನ್ನಿ ಕೈ ನೋಪುನ ಏತ್ ಬಂಗತ್ತೆ ಫ್ರೆಂಡ್ಸ್ ಮಸ್ತ್ ಬಂಗದ ಬೇಲೆ ಅಂಚ ಉನ್ಪುನ ಸಲಾಬ ನಮಕ್ ಬಂಗೆ ಎತ್ತುಂಡು ಅರಿಕು 100 ರೂಪಾಯಿ ಆಪುನೊಂದು ಅನ್ಪೇರು ಇಂಚೇನೆ ಬಂಗದ ಬೇಲೆ ನಾನು ಏರ್ಲ ಮಲ್ಪುಜೇರು ನಾನು ಪೊಂಜೋಕುಲು ಬೆನ್ಪುಜೇರ ಅತ್ತೆ ಅಂಚ ಅಂಚ ಅದು ಈ ವಿಡಿಯೋನ ಮಾತೆರ್ಲ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ಒಕ್ಕ ಮಾತೆರ್ಲ ಖುಷಿ ಖುಷಿ ಟುಪ್ಪಲೆ ದೀಪಾವಳಿ ಬರ್ಪದ ಮಾತೆರಗಲ ಶುಭಾಶಯ ಬನ್ನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್ ತೂಲೆ ಫ್ರೆಂಡ್ಸ್ ತೆಕ್ಕರದು ದೈನೆ ಎಲ್ಲ ಆತುಂಡು ಅವು ಪುರಂಜಿ ಬಲ್ಲೆ ಪೋತುಂಡು ಮಾತ್ರ ಸರಿ ನಿನ್ನೆ ಪುರ ಏತ್ತಲ ಉಂಡು ಪೊಕ್ಕಡೆ ಆನೈಕ್ ಮುದೇಲು ಪುರ ಪಾನಿ ಮುದೇಲು ಪುರ ಪಾರ್ದು ಗಟ್ಟಿರು ಮುದೇಲು ಪಾರ್ದೆ ತೆಕ್ಕರ ಅವಾರ್ಡ್ ಉಂಡು ಜಾಲ್ಡು ಉಂಡೆ ಅಂಕಲ್ ಮೊನ್ನೆ ಜಾಲ್ಡು ಪುರ ತೆಕ್ಕರಿದ ನಿನ್ನೆ ತುಲೆ ತುನ್ನೊಂದು ನಿನ್ನೆ ಮಸ್ತ್ ಉಂಡು